ಹಾಯ್ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್. ಇನ್ನಿತ ವ್ಲಾಗ್ಡ್ ದಾದ ಕಂಟೆಂಟ್ ಪಂಡ ಎಂಕಲ್ ಎನ್ನ ಹಸ್ಬೆಂಡ್ನ ಕಸಿನ್ ಪಂಡ ಚಿಕ್ಕಮ್ಮನ ಮಗಲಿಗೆ ಎಂಗೇಜ್ಮೆಂಟ್ ಇತ್ತಂದು ಸುಳ್ಳ್ಯಾಡ್ ಅಂಚ ಸುಳ್ಳ್ಯಾಗ್ ಪೋಂದಿಲ್ಲ. ಇದು ಸಂಡೇ ಆದಿತ್ತಂಡು ಅಂಚ ಅದು ಬೇಲೆಗ್ಲ ರಜೆ ಇತ್ತಂಡು ಪೋಯರೆ ಈಸಿ ಆಂಡ್ ಅಂಚ ಅದು ಪೋಂದಿತ್ತ ಬೇಗ ಪಿದಾರ್ದ ಎಂಕಲ್ ಮುಲ್ಪರ್ದು ಒಂಜಿ 2 ಗಂಟೆ ಜರ್ನಿ ಉಂಡು 2.5 ಗಂಟೆ ಜರ್ನಿ ಉಂಡು. ಅಂಚ ಅದು ಬೇಗ ಪಿದಾರ್ದಿತ್ತ ಅಂಚ ಎಂಕಲ್ 4 ಜನ ಪೋಂದುಲ್ಲ, ಮಾಮಿ ಮಾಮು ಬೊಕ್ಕ ಯಾನೆ ಹಸ್ಬೆಂಡ್ ಪೋಂದುಲ್ಲ. The next day. ಹಾಯ್ ಒಂದು ನೆಕ್ಸ್ಟ್ ಡೇ ಚೌತಿ ಇತ್ತಂಡು ಅಂಚ ಯಾನ್ ಅಮ್ಮನೆಲ್ಲ ಎಂಕಲ್ ಪೋಂದುಲ್ಲ ಅಲ್ಪ ಚೌತಿ ಗಮ್ಮತ್ತದ ಅಂಚ ಅದು ಚೌತಿಗೆ ಪೋಂದುಲ್ಲ. ಚೌತಿಗೆ ಪೋದು ಅಲ್ಪರ್ದು ಎಂಕಲ್ ಅಲ್ಪ ದಕ್ಷಿಣದ ಶಿರ್ಡಿ ಸಾಯಿ ಮಂದಿರ ಉಂಡತ್ತ ಅಡೆಗ್ಲ ಪೋದಿತ್ತ ಒಂದು ಅಲ್ಪದ ವಿಡಿಯೋ ಸೇಮ್ ಶಿರ್ಡಿದ ಲಕ್ಕನೆ ಉಂಡು ಪ್ಲ್ಯಾನ್ ಮತ್ತು ಅಲ್ಪದ ಟೆಂಪಲ್ದ ಅಂಚ ಪೋಯಿನಿ ಮಸ್ತ್ ಖುಷಿ ಅನ್ಪೋದು. ಅಲ್ಪ ಚೌತಿದ ಲೆಕ್ಕಡ್ ಫುಲ್ ಕರಂಬು ಮಾತ ಕಟ್ಟದ ಡೆಕೋರೇಷನ್ ಮಂತಿತ್ತೇರು ಟೆಂಪಲ್ಗ್ ಅಂಚ ಪೂರೆಲ್ಲ ಎಂಕಲ್ ಪೋದಿತ್ತ ಅಮ್ಮ ಅಣ್ಣೆ ಮೆಗ್ದಿ ಬೊಕೆನ ಕಸಿನ್ ನಕಲ್ ಚಿಕ್ಕಮ್ಮ ಮಾತ ಎಂಕಲ್ ಪೋದಿತ್ತ. ಅಂಚ ಒಂದು ಅಲ್ಪದೊಂಜಿ ವಿಡಿಯೋ ದೆತ್ತೀನಿ ಏರ್ ಮಾತ ಪೋತಿಜಾರು ವರ ಪೋಲೆ ಮಸ್ತ್ ಖುಷಿ ಆಪುಂಡು. ಎಡ್ಡೆ ಟೆಂಪಲ್ ಪ್ಲೇಸ್ಲ ಎಡ್ಡೆ ಉಂಡು ವರ ಪೋಲೆ ಸೇಮ್ ಶಿರ್ಡಿದ ಲಕ್ಕನೆ ಉಂಡು. ಶಿರ್ಡಿಗ್ ಏರೆಗ್ ಮಾತ ಪೋಯರ ಆತಿಜಾಕ್ಲ ಇಡೆಗ್ ಪೋಂಡ ಶಿರ್ಡಿಗ್ ಪೋಯ್ ಲಕ್ಕನೆ ಎಂದ್ ಆಪುಂಡು ಅಂಚ. ಎಂಕಲ್ ಪೂಜೆ ಮಾತ ಮಲ್ಪಾಯ ಅಲ್ಪ ಬೊಕ ಅಮ್ಮಲ ಮಲ್ಪಾಯೆರ್ ಅಂಚ ಪೂಜೆ ಮಾತ ಮಂತುದೊಂತೆ ಮಸ್ತ್ ಪುರ್ತು ಅಲ್ಪ ಇತ್ತದ ಬತ್ತಿನ ಎಂಕಲ್ ಅಲ್ಪ ಪೂಜೆ ಮನ್ಪುನಾರ ಅಲ್ಪದ ಸ್ಟೋರಿ ಮಾತ ಪಂಡೇರ್ ತೂವೊಲಿನ್ಕ್ಲೆಗ್ ಶಿರ್ಡಿಗ್ ಪೋಯಿನಕ್ಲೆ ಗೊತ್ತಿಪ್ಪು ಸೇಮ್ ಶಿರ್ಡಿದ ಲಕ್ಕನೆ ಉಂಡು ಗ್ಯಾಂಪ್ ಪೋತಿಜಿ ಅಂಚ ಯಾನ್ ಪನ್ನಿ ಶಿರ್ಡಿಗ್ ಪೋಯಿನಕ್ಲೆ ಗೊತ್ತಿಪ್ಪು ಅಂಚನೆ ಉಂಡು ಪಂದ್. ಬೊಕ್ಕ ಅಲ್ಪ ಮಲ್ಲ ಕಲ್ಲು ಮಾತ ಉಂಡು ತೂವೊಲಿ ಇತ್ತನಿಕ್ಲೆ ತೋಜ್ಪಾವೆನ್ ಅವು ಕಲ್ಲು ಮಾತ ಪಿಲ್ಲರ್ ಲಕ್ಕನಗ ತಿಕ್ಕುದಿನ ಕಲ್ಲಿಗೆ ಪಂಡೇರ್ ಸೇಮ್ ಸಾಯಿಬಾಬಾ ಕೊಲ್ಲುದಿನ ಕಲ್ಲು ಎಂಚ ಉಂಡು ಅವೇ ಶೇಪ್ಡ್ ಉಂಡು ಆ ಕಲ್ಲುಲ ತಿಕ್ಕುದಿನ ಕಲ್ಲು. ಬೊಕ ಅಲ್ಪ ನಾಯಿ ಒಂಜಿ ಉಂಡು ಅವಲಂಚನೆ ಅವು ಟೆಂಪಲ್ ಡೇ ಇಪ್ಪುನಿ. ಅಜ್ಜನಲ್ಲ ಗುಳಿಗನಲ್ಲ ಕೊರಗಜ್ಜ ವಿಶೇಷ ಬಂದ ಶಿರಡಿ ಗೋದಾವರಿ ನೇತ್ರಾವತಿ ತಟ ತೀರದಲ್ಲಿ ಒಂದು ನದಿ ಎದುರು ಮೂಲ ಪಲ್ಲಿ ಉಂಡು ಎದುರು ಎದುರು ಅವು ಒಂದು ಡ್ಯಾಮ್ KNR ಡ್ಯಾಮ್ ಮತ್ತೆ ನಮ್ಮ ಸುಬ್ರಹ್ಮಣ್ಯ Three days later. ಇನಿ ಎಂಕಲ್ ಕುಂಬ್ಳೆದ ಗಣಪತಿನ ಇನಿ ಗಣಪತಿ ವಿಸರ್ಜನೆ ಅಂಚಾಡೆಗ್ ಪಿದಾಡೊಂದುಲ್ಲ ಯಾನ್ ಫಸ್ಟ್ ಟೈಮ್ ಅಂತ ಕುಂಬ್ಳೆ ದ ಗಣಪತಿ ತೂಪುನಿ ಹಂಚ ತೂದ್ ಬರ್ಕಾಂದು ಪೊಯ್ನ.
ಸಹಸ್ರರಾದೆಯರ ವಾದ್ಯ ಶೈಲಿಯ ಹುಟ್ಟಿದ ವಿಶ್ವರೂಪಕ बल्कि भक्त बंधुगण कला बंधुगण मैं ये शपथ लेता हूँ कि किसी भी कीमत पर अपने देश और देशवासियों की हमेशा रक्षा करूंगा। कंधों से मिलते हैं कंधे कदमों से कदम मिलते हैं हम चलते हैं जब ऐसे तो दिल दुश्मन के हिलते हैं अब जो भी हो शोभा बनके पत्थर है बिखरना अब जो भी हो बादल बनके पर्वत पर है छाना कंधों से मिलते हैं कंधे कदमों से कदम मिलते हैं हम चलते हैं जब ऐसे तो दिल दुश्मन के हिलते हैं ಭಾರತ ಮಾತೆಯ ಮುಕುಟ ರಾಷ್ಟ್ರೀಯ ಶ್ರೀಮಂತ ಕಲೆ ಸಂಸ್ಕೃತಿಗಳನ್ನಾಗಿ ರಂಗು ರಂಗುಗಳ ವಿದ್ಯೋತ್ಸವದಿಂದ ಕಂಗೊಳಿಸುವ ನಾಡು ಕಾಶ್ಮೀರ. ನರಭಕ್ಷಕರೇ, ಎಷ್ಟು ಸ್ತ್ರೀಯರ ಸಿಂಧೂರವನ್ನು ಅಳಿಸಿದ ನೀವು ನಿಮಗೆ ಕೊನೆಯೇ ಇಲ್ಲ ಎಂದು ಅಟ್ಟಹಾಸದಿಂದ ಬೆಳೆಯುತ್ತಿದ್ದೀರಾ. ಪ್ರತಿ ಹೆಣ್ಣಿನ ಕಣ್ಣೀರಿನ ಶಾಪಕ್ಕೆ ನೀವು ಬಲಿಯಾಗಲೇಬೇಕು. ಈ ಭಾರತಾಂಬೆಯ ಪ್ರತಿ ಹೆಣ್ಣಿನ ಕಣ್ಣೀರಿನ ಶಪಥವಿದು, ಕಣ್ಣೀರಿನ ಶಪಥವಿದು. ಪುಲ್ವಾಮಾ ದಾಳಿಗೆ ಪ್ರತ್ಯುತ್ತರ ವಾಯುದಾಳಿಯಾದರೆ ಎಷ್ಟೋ ಅಮಾಯಕ ಮಹಿಳೆಯರ ಸಿಂಧೂರ ಭಾಗ್ಯವನ್ನೇ ಅಳಿಸಿದ पहलगाम दाली प्रत्युत्तर ऑपरेशन सिंधु। इसका समय आ चुका है। पानी और खून भी एक साथ नहीं बह सकता। शांति का मार्ग भी शक्ति से होकर जाता है। ಕಾಶ್ಮೀರದ ಮೇಲಿನ ಪಾಕಿಸ್ತಾನದ ದ್ವೇಷ ಎಂದು ನನ್ನೆಯಲ್ಲ. ಇದಕ್ಕೆ ಉದಾಹರಣೆಗೆ ಪುಲ್ವಾಮಾ ದಾಳಿ. मेरी प्यारी सी बहन को मेरी उम्र लग जाए। अल्ले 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 मेरी प्यारी गुड़िया। हेलो हेलो कैप्टन, आपकी छुट्टी रद्द की गई है। आपको जल्द से जल्द सरहद पे रिपोर्ट करना होगा। यस सर। जय हिंद। क्या कभी अंबर से सूर्य बिछड़ता है।
ನಾನಿನ್ನು ಅಳ್ಳೋದಿಲ್ಲ. ಇವರು ಪ್ರಾಣತ್ಯಾಗ ಮಾಡಿರೋದು ನಿಮ್ಗೆಲ್ಲರಿಗೋಸ್ಕರ. ಅಂತಹ ಮಹಾನುಭಾವನಿಗೊಂದು ಬಿಗ್ ಬಿಗ್ ಸಲ್ಯೂಟ್. जय